ಸುಲ್ಮೇಲ್ ಮಾತಾಡಲ ಭಾರತ್ ಕ್ರಿಯೇಷನ್ ಗೋಲಿ ತೊಟ್ಟು ದೆನ್ನ ತೆಲಿಕೆ ತೊಲೆಯದ ಬೇನೆ ಎಪಿಸೋಡ್ 5 ನಮ್ಮಲ್ಲ ಇನಿ ನಮ್ಮ ಒಟ್ಟುಗುಲ್ಲೇರು ಸಂದರ್ಶನ ಕೊರಿಯರ ಬರವುದ ಮಾಣಿಕ್ಯ ಅಂಚನೆ ಕಲಾ ಜೀವನೋಡು ಅನುಭವ ಇತ್ತಿನಾರು ಬೇತೆ ಬೇತೆ ಕ್ಷೇತ್ರಡು ಬೇತೆ ಬೇತೆ ರೀತಿಡು ಮಸ್ತ್ ಅನುಭವ ಇತ್ತಿನಾರು ನಮ್ಮ ಒಟ್ಟುಗುಲ್ಲೇರು ಬರವುದ ಮಾಣಿಕ್ಯ ಕೇಶವ ನಿಲ್ಯಾಡಿ ಬೇರೆನು ತೆಲಿಕೆ ತೊಲೆದ ಬೇನೆ ಎಪಿಸೋಡ್ 5 ಮೋಕೆಡ್ ಎದ್ಕೊಂಡಿಲ್ಲ ಸರ್ ಇದು ಇದನ್ನ ಪರಿಚಯನ ವೀಕ್ಷಕರಿಗೆ ಪನ್ಪಾರ ಎನ್ನ ಬದರ್ ಕೇಶವ ಬಂದಿದ್ದು ಏನು ಊರು ಕರಂದಲ ನೆಲ್ಲಿಯಾಡಿ ಈ ಪ್ಲೇಸ್ ಡ್ಯಾನ್ ಅಪ್ಪ ಅಮ್ಮ ಬೊಕ್ಕ ಇಂಕ್ಲು 4 ಜನ ಜೋಕುಂಡು ಒಂಜಿ ಒಯ್ರು ಮೆಗ್ಗಿ ಬೊಕ್ಕೊಂಜಿ ಮೆಗ್ಗಿ 4 ಜನ ಜೋಕು ಈರ್ನ ಎಜುಕೇಶನ್ ಓಡೆ ಮುಟ್ಟಾದ ಎನ್ನ ಸೆಕೆಂಡ್ ಪಿ ಯು ಆದ ಬೊಕ್ಕ CIT ಕೋರ್ಸ್ ಮಾಡ್ತೆ ಕಂಪ್ಯೂಟರ್ ಐಡ್ ಬೊಕ್ಕ ಪುಡ್ಲಾಡು ಬೇಲೆ ಇತ್ತೇನೆ ಬೊಕ್ಕ ಐಡ್ ಬೊಕ್ಕ ಕಾಲೇಜ್ ಪೋಡ್ದ ಇಂತಲ ಎಡ್ಡೆಡ್ ಇರ್ತಿಜಿ ಬೊಕ್ಕ CIT ಕೋರ್ಸ್ ಮಂತದ್ದು ಕಂಪ್ಯೂಟರ್ ಎಜುಕೇಶನ್ ಮಂತೆ ಕಂಪ್ಯೂಟರ್ ಎಜುಕೇಶನ್ ಕಂಪ್ಲೀಟ್ ಅಂತ ಇರು ಈ ಕಲಾ ಜೀವನಕ್ಕೆ ಬಂದಾಗ ಇರಾಗ ಏತು ವರ್ಷ ಆದಿತ್ತು ಕಲಾ ಜೀವನ ಬಂದಾಗ ಅಪಕ ಆದಿನ ಕ್ಲಾಸ್ ಇಪ್ಪನಾಗಲೇ ನಾಟಕದ ಮರಲು ಪೂರ ಜೋರ್ ಇತ್ತೇನೆ ಶಾಲೆ ಪೂರ ಮನ್ಪು ಕೊಡುವಂಡ ಜಾಸ್ತಿ ಇತ್ತು ಐದು ಬುಕ್ಕ 10th ಬುಕ್ಕ ಬತ್ತೆ ಬುಕ್ ಬರ್ತೇನೆ ಇದು ಫಸ್ಟ್ ಆಕ್ಟ್ ಮಂತ್ ನಂಚ ನಾಟಕ ಹೋಗಿದೆ ಓ ಪಾರ್ಟ್ ತೆಗೆದಿತ್ತು ಶುರು ಏನ್ ಫಸ್ಟ್ ನಾಟಕ ಆಕ್ಟ್ ಮಂತಿನಡೆ ಒಂಜಿ ಅಜ್ಜರ್ನ ರೋಲ್ ಐದು ಬುಕ್ಕ ಒಂಜಿ ಮಾಮನ ಪಾರ್ಟ್ ಕೊಡ್ತಿತ್ತೆ ರಡ್ಡೆ ನಾಟಕ ಆಕ್ಟ್ ಮಾಡ್ತಾರೆ ಒಟ್ಟು ಇದು ರಡ್ಡೆ ಆಕ್ಟ್ ಎಂಚೇರ್ನ ಅನುಭವ ಇಟ್ಟು ತೊಂದರೆ ಜಡ್ಡ ಎಕ್ಸ್ಪೀರಿಯನ್ಸ್ ದಿಕ್ಕೇನೆ ಬುಕ್ಕ ಒಂಜಿ ಇಂಚಲ ನಾಟಕ ಮಲ್ಪುನ ಇತ್ತಲ ಕಷ್ಟ ಉಂಡ ಬುಕ್ಕ ಮಾಂತ ತೆರೆದಿತ್ತೇನೆ ಇಟ್ಟು ಒಂಜಿ ಎಡ್ಡೆ ವಿಷಯ ಅನ್ನತ್ತೆ ಈ ನಾಟಕ ಸೇರ್ನಾಗ ಇದಕ್ಕೆ ಇಲ್ಲದಕ್ಲ ಸಪೋರ್ಟ್ ಎಂಚೆ ಇರ್ತೇನೆ ತೊಂದರೆ ಮಾಂತೆಲ್ಲ ಸಪೋರ್ಟ್ ಕೊಡ್ತೇರಿ ಎಡ್ಡೆ ರೀತಿ ಸಪೋರ್ಟ್ ಮಾಡ್ಕೊಂಡು ಇರು ಯಕ್ಷಗಾನದ ಪ್ರವೇಶ ಮಾಡ್ತಾರ ಒಂದು ಇತ್ತ ಎಲ್ಲಂಜಿದ ಫಸ್ಟ್ ಇಂಗ್ಲೇನ್ ಯಕ್ಷಗಾನ ಮನ್ಪರ ಮಂತೆಲ್ಲ ಒಂಜಿ ಅಭಿಮಾನ ಕೊಡ್ತೇರಿ ಮಂತೆ ತಂಡಡ್ ಆ ತಂಡಡ್ ಈ ಒನ್ ಪ್ಲೇನ್ ಸತೀಶ್ ಸಾರ್ ಬಂದ್ರೆ ಎಂಕೆ ಯಕ್ಷಗಾನದ ಮಾಸ್ಟರ್ ಇವರೊಂದು ಮನ್ಪುಲೆ ಅಂಚೆ ಅವಕಾಶ ಕೊಡ್ತೇರಿ ಐನು ಶ್ರದ್ಧಡಿ ಯಾನ್ ಮನ್ತಾರೆ ಇರೆಗೆ ಕಲಾರಿ ರಂಗ ಜೀವನಕ್ಕೆ ಬತ್ ನಿರ್ದಕ ಇರೆಗ ಇಂಚಿನ ಅನುಭವ ಅದ ನನ್ನ ಕಲೆ ಇಂಚನೇನ ನನ್ಕೊಂಜಿ ಅನುಭವ ದಾದ ನೀರೇ ದಾತ ಬಂಡ ಈತ ಕ್ಷೇತ್ರ ಬರ್ಪಣ ಈತಲ ಒಂಜಿ ಕಷ್ಟ ಉಂಡು ಅಂದ್ ಅಂತ ತೆರೆದಿತ್ತ ಮಾಂತ ನಾಟಕ ಆವಾಡು ಸಿನಿಮಾ ಆವಾಡು ಒವೇ ಆವಾಡು ಒಂಜಿ ಬೇನಲ್ಲಿ ಎಪ್ಪುಂಡು ಆಂಡಲ ಕಷ್ಟ ಬತ್ತಿನ ಕಲಾವಿದರಿಗೆ ಮಾತ್ರ ಗೊತ್ತಿಪ್ಪುಣಿ ಈ ನಾಟಕ ರಂಗ ಇಂಚಿನ ಸಿನಿಮಾ ಇಂಚಿನ ವಿಷಯ ಪುರ ಅಂಡ ಕಲಾವಿದರ್ನ ಕಷ್ಟ ಓ ರೀತಿಂದು ಪಂಡ ಇರೆಗ್ ಕಲಾರಂಗ ಬತ್ನೇರ್ದೊಕ್ಕ ಇರೆಗ್ ತೆರಿಂದು ಇರು ಕಲಾರಂಗ ಕ್ಷೇತ್ರ ಇರೆಗ್ ಹೆಚ್ಚ ಸಹಾಯ ಮಾಡ್ತಾರೆ ಪಂಡ ಗುರುತಾರಿ ಗುರು ನಕ್ಲಿಯರ್ ಇರೆಗ್ ಎಂಕ್ ಗುರು ಬಂಡ ಯಾನ ಆತೊಂಜಿ ಏನ್ ರವಿ ರಾಮ ಕೊಂಚ ಅದಿತ್ತೇವೆ ಇತ್ತ ಆರ ಫಸ್ಟ್ ಗೆ ಕೊಂಚ ಗುರುವೇ ತಂಡ ನಾಟಕ ರಂಗಡ್ ಬತ್ತಿನ ಆರೊಂಜಿ ಗುರು ಪನ್ಪೆ ಆತ ಗೊತ್ತೇ ಅತ್ ಮಲ್ಲ ಗುರುಕುಲ್ ಬಂಡ ಕೆಲದಕ್ಕೆ ತೂದು ಏನ್ ಕಲ್ತೆ ನಾಟಕ ರಂಗಡಿ ತೂದು ಕಲ್ತೆ ಕಂಚಿನ ವಿಷಯ ತೂತಿದ್ದೆ ಇರಗ ಈ ನಾಟಕ ಸೇರ್ನಿಡ್ದಕ್ಕ ಹೆಚ್ಚ ಸಹಾಯ ಮಾಡ್ತಾಗ ಬೇರೆ ಸಹಾಯದ ಉಂಟಿನ ಕ್ಲಿಯರ್ ಈ ದುಂಪೋಲ ಯಾನುಲ್ಲೆ ಅಂತ ಅನ್ಕೊಳಕ್ಲಿ ಇಂಕ ದುಂಪೋಲ ಪಂಡನಕ್ಲು ಎಂಕ್ಲಿನ ಎನ್ನ ರೌಂಡ್ ಹಿಡಿತಿನ ಫ್ರೆಂಡ್ಸ್ ನಕ್ಲು ಪೂರ ಫ್ರೆಂಡ್ಸ್ ನಕ್ಲೆ ಎಡ್ಡೆ ಮನ್ಪು ಆಕ್ಟಿಂಗ್ ಮನ್ಪು ಬರಲ್ಲ ನನ್ನೆಲ್ಲ ಕತೆ ಬರಲ್ಲ ನನ್ನೆಲ್ಲ ನಾಟಕ ಮನ್ಪು ಮನ್ಪು ಉದ್ದೇಶ ಮಾತ್ರ ಫ್ರೆಂಡ್ಸ್ ನಕ್ಲು ಮಸ್ತ್ ಸಪೋರ್ಟ್ ಕೊಡ್ತೆ ದುಂಬು ಇರು ಸೇರ್ನಾಗ ಇತ್ತಿನ ನಾಟಕದ ಇತ್ತಿನಂಚಿನ ವ್ಯತ್ಯಾಸ ಇತ್ತ ಈ ನಾಟಕದ ಇತ್ತಿನಂಚಿನ ವ್ಯತ್ಯಾಸ ಅದ ದುಂಬು ಬೇತೆ ರೀತಿ ನಾಟಕ ಇತ್ತ ಬೇತೆ ರೀತಿ ನಾಟಕ ದುಂಬು ಪೂರ ಫಸ್ಟ್ ಎಂಕ್ಲು ಪೋಡಿ ಒಂದಿತ್ತ ಈ ನಾಟಕ ಮನ್ಪೋಡಲ್ಲ ಒಂದು ದಾದನ ಬರೆ ಹೊಡೋದು ದಾದ ತಪ್ಪುಂಡು ಐನು ಪೂರ ತಿದ್ದು ಮನ್ಪಡ ಮನ್ಪಡ ಗಂಚು ಪೋಡಿ ಒಂದಿತ್ತ ಇತ್ತಂಚತ್ತು ಇತ್ತಂಜಿ ನಮಕ ಚೂರು ತೆರಿದ ಬುಕ್ಕ ಮುಂಚಲ ಒಂಜಿ ಮನ್ಪೋಲಿ ಮನ್ಪಡ ಒಂಜಿ ಇದ್ದ ಇತ್ತೇರಿ ಈ ಭರತ ನಾಟಕ ಬುಕ್ಕ ಇತ್ತದ ಸ್ಕ್ರೀನ್ ನಾಟಕ ನನ್ನ ಬಗ್ಗೆ ದಾದ ಮನ್ಪಾರೆ ಭರತನಾಟಕ ಪಂಡ ಒಂಜಿ ಅಕ್ಷರ ಅಂದು ನಾಟಕ ರಂಗ ಪೊಗ್ಗಿನ ಪದ ಗೊತ್ತಿಪ್ಪುಜಿ ಈ ಭರತನಾಟಕ ಪಂಡ ಒಂಜಿ ದಾದನ ಹೊರ ಸೀನ್ ಆದನಕ್ಕೆ ಪೊಗ್ಗುನ ಸೀನ್ ಲೆಕ್ಕ ಮಾಡ್ತೇವೆ ಹೊರನೆ ಪೊಗ್ಗುರು ಮನ್ಪುಣೆ ಒಂದು ಸ್ಟೇಜ್ದ ನಾಟಕ ಪಂಡ ಐಕೈನ ಚೌಕಟ್ಟು ಇಟ್ಕೊಂಡು ಒಂದೊಂಜಿ ನಾಟಕ ಒಂಜಿ ಸೀನ್ ಪೋಡಂಡ ಐಕೊಂಜಿ ಒಂದು ಮ್ಯೂಸಿಕ್ ಪ್ಲೇ ಇಟ್ಕೊಂಡು ಒಬ್ಬಕ್ಕೆ ಒಂಜಿ ಐಕೈನ ಚಟುವಟಿಕೆ ಇಟ್ಕೊಂಡು ಅಂದ್ರೆ ದುಂಬು ಈಗ ದುಂಬು ಜನಕ್ಕಲ್ಲ ಆ ರೀತಿ ಕಾಲಕ್ಕೆ ಸಪೋರ್ಟ್ ಇತ್ತು ಅವೇ ರೀತಿ ಇತ್ತೆಲ್ಲ ಸಪೋರ್ಟ್ ಉಂಡ ಖಂಡಿತ ಪಂಡ್ರಾಪುಜಿ ಒರೇ ಚೂರು ಮಿಟ್ಟು ಬಂದಾಗ ಚೂರು ಮನ್ಪರ್ಲ ಅವು ಆತೆ ಬುಕ್ಕ ಇತ್ತು ತಂದ ಸಪೋರ್ಟ್ ಉಂಟು ಎಂತ ಮಸ್ತ್ ಸಪೋರ್ಟ್ ಈಗಿನ ಜೀವನ ಇಂಚಿನ ಕೈ ಘಟನೆ ಅಂತ ಒಳ್ಳೆಗೆ ಬೇಜಾರು ಸಂಗತಿ ಮನಸ್ಸು ಮಸ್ತ್ ಬೇಜಾರು ಅನ್ನುವಂತ ಮಸ್ತ್ ಬೇಜಾರು ಪಂಡ ಅತಮಲ್ಲ ಬೇಜಾರು ಆಗ್ತಿದ್ದಿ ಆಂಡಲ ಐನು ಇನ್ನೊಂದಿತ್ತೆ ಎಲ್ಲ ಕೆಲಸ ಇಟ್ಲ ಮನ್ಪನಾಗ ಈ
ಕವನ ಸ್ಟಾರ್ಟ್ ಮಾಡ್ತೆ 5 ಬುಕ್ ಕತೆ ಬರೆಯ ಸ್ಟಾರ್ಟ್ ಮಾಡ್ತೆ 5 ಬುಕ್ ಒಂದು 2 ನಾಟಕಗಳ ಬರ್ತೆ 5 ಬುಕ್ ಎಲ್ಲಿ ಜೋಕ್ಲಿನ ಸ್ಕ್ರಿಪ್ಟ್ಲ ಮಾಡ್ತೆ ಅಂಚ ಒರೆಯರಿ ಕೆಲವು ಈ ನೆಕ್ಸ್ಟ್ ಚಪ್ಪೆರ ಬಲ್ಲಿ ನನ್ನ ಟೀಮ್ ದುಂಡು ಮಂತರ ಬಲ್ಲಿ ಅಂಚೆ ಪೂರ ಕೆಲವು ಸಿಹಿ ಘಟನೆ ಆಗ್ತದೆ ಅವಿನ ಜೀವನ ಏನಂತ ಸಿಹಿ ಘಟನೆ ಮಸ್ತ್ ಖುಷಿ ಏನಂಚಿನ ದಿನ ಮಸ್ತ್ ಸಿಹಿ ಘಟನೆ ಪಂಡ ಯಾನ್ ಒಂಜಿ ಆಲ್ಬಮ್ ಅಂತಿತ್ತೆ ಐಟ್ ಮಸ್ತ್ ಖುಷಿ ಆಗ್ತದೆ ನಂಗೆ ಪಂಡ ಜನಕ್ಕೆ ರೆಸ್ಪಾನ್ಸಿಬಿಲಿಟಿ ಇರ್ತದೆ ಬುಕ್ಕ ಬೇತದಾದ ಪಂಡ ಎಂಕ್ಲೆ ಕವನ ಕವಿತೆ ಪೂರ ತುಳುಟು ಪುರ ಪುರಾಣಕ್ಕೆ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಅವನಿಗೆ ಮಸ್ತ್ ಖುಷಿ ವಿಷಯ ಸಿಹಿ ಘಟನೆ ಪಂಡ ಅವು ಈ ರೀತಿ ಈ ತುಳು ಕವಿತೆ ಕನ್ನಡ ಕವಿತೆ ಬರೆಪಾರು ಇನ್ನು ಆ ರೀತಿ ಬರೆಪಾರು ಆ ರೀತಿ ತಯಾರಿ ಮಂತವ್ರು ಮಾಡಿ ಒಂಜಿ ದಾದ ಪಂಡ ಏನು ಬರೆಪುನ ನಮ್ಮ ಬದುಕದ ಆಯ್ನ ವಿಷಯ ಬರೆಯುತ್ತೆ ಬುಕ್ಕ ದಾದ ಪಂಡ ಒಂಜಿ ಈ ಆಲೋಚನೆ ಇಪ್ಪತ್ತೆ ಒಂದೊಂದು ಟೈಮ್ ಕೊಡು ಐಕ್ಲ ಒಂದು ಟೈಮಿಂಗ್ಸ್ ಕೊಡು ದಾದ ಬರೆಪುನ ಬಂದ ಬುಕ್ಕ ಈ ಕತೆ ಬರೆನಗಲ್ಲ ಆತಿ ಗೆಡ್ಡೆ ಮೂಟು ಹಿಡಿತನ ಮಾತ್ರ ನಂಗೆ ಕತೆ ಬರೆಯಾರಾಪ ಜನದಾಲ ಬರೆಯಾರಾಪ ಇಂಚಿನ ಬರೆಪುನ ಅಂಚಿನ ಆಸಕ್ತಿ ಇರಾಗ ಏಪ ಬರ್ತನು ದಾಯಿಂದ ಬರ್ತನಿ ಈ ಆಸಕ್ತಿ ಹಿಂಗೆ ಬರೆಯೋಡುಂದೇ ಬಂದ್ಕೊಂಡು ಚಾಲ ದಾಯ ಬರ್ತೀನಿ ಬರೆಯ ಪಂಡ ಈಗ ಕೆಲದಕ್ಕೆ ಅರುಣ್ ಚಂದ್ರ ಬಿಸಿರು ಅವ್ರು ಮಸ್ತ್ ನಾಟಕ ಬರೆಯಂದಿತ್ತೇವೆ ಎಂಕ್ಲಿಗೆ ದಾಯ ಸಾಧ್ಯ ಆಪೂಜಿ ಪಂಡ್ಕೊಂಡು ಒಂಜಿ ದಿನ ಚಲ ಹೋಗ್ತೀನಿ ಅವೇ ಚಲಟೆ ಅನ್ನೋ ಮನ್ಪುಕ ದಾದನ ಲಾವಾಡು ಹಿಂದಕ್ಕೆ ದಾದನ ಕಪ್ಪು ಮಂತಿನಿಗೆ ಎಂಕ್ಲಿಗೆ ದಾದನ ಕಿತ್ತುಬಡಿ ಮನ್ಪೇರೆ ಅಂಚೆ ಅದು ಎಂಕ್ಲು ಒಂದು ಛಲ ಬಿಟ್ಟು ಎಲ್ಲ ಮನ್ಪೋಡು ಅಂಚೆ ಒಂದು ಎಲ್ಲಿಯ ಕಥೆನೇ ಬರೆ ಐದು ಬುಕ್ ಒಂದು ಇಲ್ಲಿ ಜೋಕ್ಲ ನಾಟಕ ಒಂದು ಮನ್ಪಾಯಿ ಬುಕ್ ಯಾನ ಜೋಕ್ಲ ನಾಟಕ ಮಂತ ಒಂದು ನಿರ್ದೇಶನ ಮಂತ್ರುಂಡು ಕೆಲವು ಐದು ದುಃಖ ಇಂಚನೆ ಅಂಡು ಬುಕ್ ಕವಿತೆ ದಾತನ ಬರೆಕ ಒಂದು ಎಲ್ಲಿ ರಡ್ ಲೈನ್ ಬರೆ ಸ್ಟಾರ್ಟ್ ಮಾಡ್ತೆ ಐದು ದುಃಖ 4 ಲೈನ್ ಕೊಂಡು ಐದು ದುಃಖ 6 ಲೈನ್ ಕೊಂಡು 10 ಅಂಚೆ 15 ಲೈನ್ ಮುಟ್ಟ ಬರುತ್ತೆ ಇರುವ ಲೈನ್ ಮುಟ್ಟ ವಾರಿಕೆ ಆಲೋಚನೆ ಮಂತ ಕವಿತೆ ಫುಲ್ ಇಂಚ ಆಲೋಚನೆ ಮಂತ ಬರ್ತಾರೆ ಪಂಡ ಇತ್ತದ ಜನಗಳಿಗೆ ಹಾಪುನ ವಿಷಯನ ಬರೆಯೋದು ಹೋಗ್ಬೋದು ಇತ್ತದಾದಲ್ಲಿ ಇತ್ತು ನಮ್ಮ ಬದುಕಿರೋದು ಅದು ಹಾಪುದು ಅಂಚಿನ ವಿಷಯ ಬರೆಯೋದು ಹೋಗ್ಬೋದು ಈ ನಂಜಿ ಮಸ್ತಾರ ಬುಕ್ಕ ಗತ್ತು ಬದುಕದ ಸಾಧು ಆಲೋಚನೆಗಳು ಬುಕ್ಕ ಆಡಂಬರ ಇಂಚಿನ ವಿಷಯ ಪೂರ ಟಾಪಿಕ್ ತಗೊಂಡು ಬರೆಯೋದು ಹೋಗ್ಬೋದು ಇದು ಈತೇಡ ಓಮಾತ ಶಾರ್ಟ್ ಡೈರೆಕ್ಷನ್ ಅಂತಾರೆ ಏತೆಡ ಆಕ್ಟ್ ಅಂತಾರೆ ಯಾನು ಶಾರ್ಟ್ ಮೂವಿ ಪಂಡ ಒಂದು ಪ್ಲಾನ್ ಇತ್ತು ಎಂಕ್ಲೆ ಮನ್ಪೋಡು ಬುಕ್ಕ ಯಾನು ಪೋತು ಜೈತು ಬೊಕ್ಕ ಎಂಕ್ಲು ಇಂಜೆ ಶಾರ್ಟ್ ಮೂವಿ ಮನ್ಪೊಡ್ನುಲ್ಲ ಅವಳು ಈ ಬರ್ಸ ಕೊರೋನಾದ ದಾಲ ಮನ್ಪಾರ ಆಗ್ತದೆ ಅವು ಶಾರ್ಟ್ ಮೂವಿ ಅವ ಒಂದು ಮೆಂಟಲ್ ಮಂಚ ಕನ್ನಡ ತುಳು ಮಲ್ಲ ಬಜೆಟ್ ಇದ ಬೊಕ್ಕ ಹೀರೋಲ ಪೂರ ನಮ್ಮ ಇಂಚೆ ಕುಡ್ಲದಕ್ಲೆ ಬೊಕ್ಕ ಹೀರೋಯಿನ್ ಮಾತ್ರ ನಮ್ಮ ಇಂಚೆ ರಾಮಕುಂಜ ಪದ್ಯ ರಚನೆ ಪೂರ ದೇನು ವಾ ರೀತಿ ಮಂತೋನಿತ್ತಾರೆ ವಾ ರೀತಿ ತರಕ ಬರೋನಿತ್ತು ಇಂದೇ ರೀತಿ ಪದ್ಯ ರಚನೆ ಮಂತ್ಪೋಡು ಒಂಜಿ ಪದ್ಯ ಪಂಡ ಒಂಜಿ ಇಂಕ್ ಲೈನ್ಸ್ ಬೋರ್ಡು ಬುಕ್ ಒಂಜಿ ಅರ್ಥ ಬೋರ್ಡು ಕೆಲವು ಬರೆಪುನ ಸಾಂಗ್ ಪೂರ ಅರ್ಥದಿಂದಲೇ ಬರೆಪುನಿ ಈ ಜನ ಆ ಪದನ ಮುಟ್ರ ಹೋಗು ದಯ ಪಂಡ ನನ್ನ ತೂಪುನಕ್ಲು ಪಂಡ್ರ ಈ ಪದ ಎಡ್ಡೆಜ್ಜಿ ಪೂರ ಕಮಿಟ್ಮೆಂಟ್ ಮಾಡ್ಲಿಕ್ಕೆ ಇತ್ತು ಜನರೇಷನ್ಗಳು ಓದ್ತಂದ ಅಂಚ ಒಂಜಿ ಎಟ್ಟ ರೀತಿ ಬರೋಡು ಮೂವಿ ಲವ್ ಸೀನ್ ಅವರ್ಡ್ ಸಾಂಗ್ ಬುಕ್ಕ ಬುಕ್ಕ ಒಂದು ಅವಡು ಕೊರೋನಾದ ಸಾಂಗ್ ಮುರಣಿ ತೂತಾರ ಕೊರೋನಾದ ಸಾಂಗ್ ಅಜ್ಜಿ ಮಂತ ಅವಳೊಂದು ಎಡ್ಡ ರೆಸ್ಪಾನ್ಸ್ ಉಂಟು ತೊಂದರೆ ಬುಕ್ಕ ಬೇತದಾದ ಪಂಡ ಬದುಕದ ಬಗ್ಗೆನೇ ಬರುತ್ತೆ ಬುಕ್ಕ ಕಲಾಕ್ಷೇತ್ರದ ಅವೊಂಜಿ ಸತ್ಯಗುಂಡು ಬೇಗನೆ ಅವು ಇತ್ತ ಬಂದ್ಕೋತಿ ಜನ ಬೇಗನೆ ಬರ್ರ ಉಂಟು ಬುಕ್ಕ ಬೇತದಾದ ಪಂಡ ಕೆಲವು ಸಾಂಗ್ ಪೂರ ಮಸ್ತ್ ಬರುತ್ತೆ ಇತ್ತದ ಟೋಟಲ್ ಅದು ವಿಡಿಯೋ ಸಾಂಗ್ ಅದು ಆಲ್ಬಮ್ ಇತ್ತ ಟೋಟಲ್ ನಾನೊಂದು ಅರಮನೆ ಬರ್ರ ಉಂಟು ಬುಕ್ಕ ಒಂಜಿ ಒಂದು ಮೊಕೆನಿಕ್ ಕದ ಆಗ್ತಾನೆ ಎಡ್ಡ ರೆಸ್ಪಾನ್ಸ್ ಎಡ್ಡ ರೆಸ್ಪಾನ್ಸ್ ಎಲ್ಲ ಬರ್ತೇನೆ ತೊಂದರೆ ಐತಿ ಐದು ಬುಕ್ಕ ಕೊರೋನಾದ ಸಾಂಗ್ ಬರುತ್ತೆ ಬದುಕದ ಆಸೆ ಕೆಲವು ಸುಮಾರು ಸಾಂಗ್ ಉಂಟು ವಿಡಿಯೋಸ್ ಒಬ್ಬರು ಎಟ್ಟ ರೆಸ್ಪಾನ್ಸ್ ಉಂಟು ತೊಂದರೆ ಇಲ್ಲಿ ಬೊಕರಿ ಕತೆ ರಚನೆಯನ್ನು ವಾ ರೀತಿ ಮಂತೋನಿತ್ತಾರೆ ಕತೆ ರಚನೆ ಪಂಡ ಇತ್ತ ಒರಿಯಾಗ ಓ ಪಾಠ ಕೊರಡು ಬುಕ್ಕ ಎಂಚ ಕತೆ ಬರೆಯುವಿ ಕಾಮಿಡಿ ಕೊನಪುನ ಇಂಚ ಐಕೆ ನಿರ್ದೇಶನ ಮನ್ಪುನ ಇಂಚ ಆ ರೀತಿ ಕತೆ ಪಂಡ ಒಂದು ಅಚ್ಚುಕಟ್ಟ ಅದಿಪ್ಪುಡು ಎಂಚಿನ ನಾನವರಿಗೆ ಪಾಠ ಕೊರ್ಪುನ ನೆಕ್ಸ್ಟ್ ಅವರಿಗೆ ಪಾಠ ಲೇಡಿ ಪಾಠ ಪೂರ ಪಣೆಗ ಮಸ್ತ್ ಕತೆ ವ್ಯತ್ಯಾಸ ಇಪ್ಪುಂಡ ಐತೆ ಈ ರೀತಿ ಈತ್ನೇಟ ಓ ಸ್ಟೇಜ್ ಮತ್ತೆ ಇರ್ನ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಏನಾಗಿ ರಡ್ಡ ಸ್ಟೇಜ್ ಕೊಡ್ತೆ ಬುಕ್ಕೊಂಜಿ ಫಸ್ಟ್ ಗೆಲ್ಲೋ ಇತ್ತೀನಿ ಒಂದು ಕುಡ್ಲಾಡೋ ನಿಮ್ಮ ಅಂತಿತ್ತ ದೇವದ ಕಾಪಿಗಡ್ಡ ನಾಟಕ ತಿಪ್ಪಾರ ಕೆ ಬಿ ಬಿತ್ತಾನೆ ಆ ನಾಟಕ ಒಂಜಿ ಅರ್ಧ ಗಂಟೆ ಪ್ರೋಗ್ರಾಮ್ ಮಂತಿತ್ತ
ಕುಡ್ಲಾಡು ಅವು ಯಾನ್ ಐಟ್ ಅಮ್ಮೆರ ಪಾಟ್ ಬಂತೆ ಭೋಜರಾಜನ ಪಾಟ್ ಯಾನ್ ಮಂತಿತ್ತೆ ಎನ್ನ ಆರ್ನ ಮಗಲ್ನ ಪಾಟ್ ಎಂಕ್ಲೆ ದೀಕ್ಷಿತ್ ಪಂಡ ಕುಟ್ಟದ ಇವ್ರು ಪಾಡಿತ್ತ ಅವು ಪಂಡ ಪೇರು ಕೊರಪುನ ಸೀನ್ ಪೇರು ಕೊಣಪುನ ಸೀನ್ ಪೇರು ಕೊಣಪುನ ಪಂಡ ಆನಗ ಪೊನ್ನ ವ್ಯವಸ ಮಂತದ పేరు నేను చెనమారోడు అవంజి సీన్ ఎంక్లు మంతిత అవన్ సూపర్ హిట్ ఆತನೆ ಅವಂಜಿ ಮರಪಂದ ನೆನಪು ಈ ನಮಿನಿ ಟೀಮ್ ಉಂಡೈತೆ ಸದ್ಯ ಇತ್ತ ಎಂಕ್ಲ ಸತ್ಯ ಒಂದು ಟೀಮ್ ಉಂಟು ಎಕ್ಕಿನ ಕುಶಲ ರಾಜವನ ಒಂದು ಟೀಮ್ ಉಂಟು ಒಟ್ಟು ಏತ ಕಲಾವಿದರು ಇಟ್ಟಿತ್ತ ಟೋಟಲಿ ಕಲಾವಿದರು ಬಂದು 4 ಜನ ಕಲಾವಿದರು 4 ಜನ ಕಲಾವಿದರು ಬುಕ್ ಸಪೋರ್ಟಿಂಗ್ ಒಂದು 4 ಜನ ಉಳ್ಳೇ ಇರಗಿತ್ತೆ ಈ ಮನಮಲ್ಲ ಆಕ್ಟರ್ ನಗ ಟೀಮ್ ಉಡುವಿನಿ ವರ್ಕ್ ಮನ್ಪುಡು ಇಂಕ ಟ್ಯಾಕ್ ಮನ್ಪುಡು ಅಂದೆ ಮಸ್ತ್ ಆಸೆ ಉಂಟು ಇತ್ತ ನಮ್ಮ ಟೀಮ್ ಉಡ ಆಕ್ಟ್ ಮನ್ಪುಡು ಆಸೆ ಇತ್ತ ವಿನೋದ್ ಶಾರ್ ಮಾಡಿಲ್ಲ ಮತ್ತು ಸಪೋರ್ಟಿಂಗ್ ಎಂಕ್ಲಿಗೆ ಪುಣಿ ಎಡ್ಡೆ ಬೇರೆ ಬಲ ಕೊಡ್ಪೇನೆ ಎಂಕ್ಲಿಗೆ ವಿನೋದ್ ಅಂಡೆ ಐಡ್ ಬುಕ್ಕ ನಮ್ಮ ಮರಪ್ಪಂದನ ಕ್ಲಿಯರ್ ಅಂದ್ರೆ ಸುನಿಲ್ ಎಲ್ಲಿ ಗುಡ್ಡ ಹಾಕ್ಲಿನ ಟೀಮ್ ಸುನಿಲ್ ಅನ್ನೆ ಬುಕ್ಕ ವಸಂತ್ ಅನ್ನೆ ಬುಕ್ಕಂಜಿ ರಮಣ ತನ್ನಿ ಬುಕ್ಕ ಸುಜಿತ್ ನಿಟ್ಟೆ ಇತ್ತು ಜನಗಳು ಕಲಾವಿದರನ್ನು ಮಸ್ತ್ ಇಷ್ಟ ಎಂಕ್ ಐಡ್ ಬುಕ್ಕ ನಮ್ಮ ಕೆಲವು ಉಳ್ಳ ನೆಂಪು ಅರ್ಪಿಸಿತ್ತೆ ಒಂದು ಸುಮಾರು ಜನ ಉಳ್ಳ ಈ ರೀತಿ ಸಾಹಿತ್ಯ ಆ ರೀತಿ ರಚನೆ ಮಾಡ್ತಾರೆ ಸಾಹಿತ್ಯ ರಚನೆ ಮನ್ಪುನಂಡ ಇತ್ತ ದಾದಗೊಂಡ ಒಂಜಿ ಸಾಹಿತ್ಯ ಬರೆಯೋಡ ಐಕ್ ಒಂಜಿ ಐನ ಅರ್ಥ ಬೋದು ಬುಕ್ಕ ಒಂಜಿ ಎಡ್ಡೆ ಮೂಡು ಬೋಡು ಬುಕ್ ಒಂಜಿ ಎಡ್ಡೆ ಪ್ಲೇಸ್ ಬೋರ್ಡ್ ಐಕ್ ನಿಶಬ್ದ ಶಬ್ದಗಳು ಪೂರ ಬರ್ರಾವಲ್ಲಿ ಅಂಚಿನ ಶಬ್ದಗಳು ಅಂಚೆ ಬತ್ತನೆ ಎಂಕ್ಲ ಬರೆಯಲ್ಲ ಆಪುಜಿ ಅಂದ ಆದಿತ್ತ ನನಗೆ ಕತ್ತಲ ಟೈಮ್ ಬರೆ ಟ್ರಿಕ್ಸ್ ಉಂಡ ಇಂಚನೆ ಬರೆ ಟ್ರಿಕ್ಸ್ ಹಾಲಜ್ಜಿ ಬರೆತನ ಒಂಜಿ ಶೋಕ್ ಮಂತ ಬರೆನ ಟ್ರಿಕ್ಸ್ ಬನ್ನಲ್ಲ ಇರಿಗೆ ಸಾಹಿತ್ಯ ಬರೆಪುನಕ್ ಏರು ಮತ್ತೆ ಇಂಚ ಸಪೋರ್ಟ್ ಉಂಡಿರಿ ತೊಂದರೆಜಿ ಮಾಂತೆಲ್ಲ ಸಪೋರ್ಟ್ ಎಡ್ಡೆ ಉಂಟು ತೊಂದರೆಜಿ ಇದು ಸುರುಕು ಕಲರಂಗು ಸೇರ್ನಾಗ ಊರ್ದಾಕ್ಲ ಸಪೋರ್ಟ್ ವಾರೀತಿ ಸೇರ್ನಾಗ ಈ ನಾಟಕದ ಹೇಗೆ ಒಂಜಿ ಕೆಲ ಮಟ್ಟಾಡು ಮನ್ಪೇರಿತ್ತೆ ಫಸ್ಟ್ ಪೂರ ಪಣದಿತ್ತೇರಿ ಇದಾಯ್ತು ಇಂಬೇಡ ದಾಲ ಮಂತಾರ ಸಾಧ್ಯ ಇಲ್ಲ ಇಜ್ಜಿ ಅಂಡ್ ಇತ್ತ ತಾಲ ತೊಂದರೆ ಇಜ್ಜಿ ಇಂಬೇಗ ಒಂಜಿ ಎಡ್ಡೆ ರೆಸ್ಪಾನ್ಸ್ ಉಂಟು ನಮ್ಮ ಮಕ್ಳಿಗೆ ಕೆಲದಕ್ಕೆ ರೆಸ್ಪಾನ್ಸ್ ಕೊಡ್ತಾರೆ ಬೇತೆ ಕಲಾವಿದರು ನಮಿತ್ತು ಕೋಪ ಅಸೂಯೆ ಮಿನಿ ಉಂಡ ಕಂಚಿನ ಭಾವನೆ ಇಜ್ಜಿ ಬಟ್ ನಮ್ಮ ಮಿತ ಮಸ್ತ್ ಅಸೂಯೆ ಇತ್ತಿನ ಒಳ್ಳೆಯರೆ ಆಯ್ತು ಅಂತಲ್ಲ ಹಿಂಗೆ ಆಯ್ತದಲ್ಲ ಬೇಜಾರು ದಾಲ ಇಜ್ಜಿ ಕಲಾವಿದ ಮತ್ತಿಗೆ ಏನು ಏರೆಗ್ಲೆ ಕಲಾ ಮಾತೇನ ಅಸೂಯತೆ ಇತ್ತಿನಾಗ್ಲಿಗೆ ಏರೆಗ್ಲೆ ಅಸೂಯ ಏರೆಗಳು ಖಂಡಿತ ಎನ್ನ ಕೈ ದಾಪನ ಸಪೋರ್ಟ್ ಕೂಡ ಅಮ್ಮಂತಂದು ಇತ್ತಲ್ಲ ಇದು ಈ ಕವಿತೆ ಬರೆನಾಗ ಎಂಚ ಟೈಮಿಂಗ್ಸ್ ಎಂಚೆ ತೊಂಬಾರು ಪಂಡೈತ ಈ ಕವಿತೆಲೇನು ಪೂರೈತೆ ದಿನೋಲ ಒಂಜಿ ಬರೆದು ಪಾಡ್ಬಾರಿ ಒಂಜೇ ದಿನ ಬರೆದು ದಿನೋಲ ಒಂಜಿ ಪಾಡೊಂದು ಒಪ್ಪುನತ್ ಆ ದಿನ ಬರೆಯೊಂದು ಒಪ್ಪುನ ಯಾನು ದಿನ ಬರೆಯೊಂದು ಒಪ್ಪುನೆ ಬುಕ್ಕದಾರ ಅಂಚು ದಿನಟ್ಟು ಬರಬೇಕು ಬುಕ್ಕದ ಅದನ್ನ ಆಲೋಚನೆ ಇಟ್ಕೊಂಡು ಒಂದಲ್ಲ ಒಂದ್ತಾರೆ ದಿನ ಆಲೋಚನೆ ಮಂತ್ರ ಬರೆಯೊಂದು ಒಪ್ಪುನೆ ಆಯ್ತು ಟೈಮಿಂಗ್ಸ್ ಎಂಚೆ ತೊಂಬಾರಿ ಆ ರೀತಿಲಿ ಟೈಮಿಂಗ್ಸ್ ವಲ್ಲ ಬೈಯದ ಪಡ್ತು ಮತ್ತೆ ಕೊಳ್ಳೋದು ಜಸ್ಟ್ ಎಂಗ್ಲೆದಾದ ಕೂಡ ಈಗ ಟಾಪಿಕ್ ತಗೊಂಡು ಬರೆಯೊಂದು ಈ ರೀತಿ ಈ ಕವಿತೆ ಬರ್ಪಾರತ ಆಯ್ತಾ ಒಂದು ಫಸ್ಟ್ ಲೈನ್ ಬರ್ಯಾರು ಆ ತಿರ್ತ ಲೈನ್ಗೆ ಎಂಚ ಇರು ಕನೆಕ್ಟಿವ್ ಬರ್ಪ ಎಂಚ ರಿಲೇಷನ್ ಬರ್ಪಾರು ಪೂರ ಲೈನ್ ಇರ್ಲಿ ಪಂಡ ಮುಂಜೆ ಕವಿತೆ ಐತೆ ಬದುಕಿಡದಾಯ್ತಾ ಇಂಚಿನ ಟಾಪಿಕ್ ಜೊತೆ ಇಕ್ಕ ತಿರ್ತದ ಲೈನ್ಗೆ ಕರೆಕ್ಟ್ ಆದ ಬರೆದು ಹೋಗ್ತಾನೆ ಅರ್ಥ ಪೂರ್ಣ ಆಯ್ತು ಮಾತ್ರ ಜೈ ಕೊಂಚ ಕವಿತೆ ಕೊಂಚ ಪೂರ್ಲಿ ಇದೇ ಇರು ಸಾಂಗ್ ಬರುತ್ತಾರೆ ಇರು ಸಾಂಗ್ ಬರೇ ನೀನು ಓ ಕಲಾವಿದೇರೆ ನೀರು ಓ ಈ ಸಾಂಗ್ ಪನ್ಪುನಕ್ಲೀನ್ ಆಯ್ಕೆ ಮಾಡ್ತಾರ ಓ ಪದ್ಯ ಇತ್ತ ಹೊಸ ಕಲಾವಿದರಿಗೆ ಜಾಸ್ತಿ ಚಾನ್ಸ್ ಕೊಡ್ತಾರೆ ಹೊಸ ಕಲಾವಿದರು ಇತ್ತ ಒಂದು ಹೊಸ ಕಲಾವಿದರು ಬಂದ ಗಣೇಶ್ ನೆಲ್ಲಿಯಾಡಿ ಕೊಡ್ತಾರೆ ಫಸ್ಟಿಗೆ ಐದು ಚಂದ್ರಶೇಖರ್ ನಮ್ಮ ಕುಡ್ಲದಾರ್ ಹೊಸ ಕಲಾವಿದರು ಎತ್ತಾರಲ್ಲ ಆಂಡಲ ಇಡ್ಡ ಪ್ರತಿಭೆ ದಿಂಜಿನ ಕಲಾವಿದರು ಐದು ಬುಕ್ಕ ಶೀಲಾ ಪಡೀಲ್ ಐದು ಬುಕ್ಕ ಕೆಲವು ನೆನಪು ಬರ್ಬೋದಿದೆ ಕೆಲವು ಉಳ್ಳೇದು ತೊಂದರೆ ಇದೆ ಈ ರೀತಿ ಶಾರ್ಟ್ ಫಿಲ್ಮ್ ಅಂತಾರ ಅಲ್ಪದ ಕಲಾವಿದರು ಪೂರ ಶಾರ್ಟ್ ಫಿಲ್ಮ್ ಪಾಡ್ಯಾರ ಶಾರ್ಟ್ ಮೂವಿ ಮನ್ಪಡನೈತೆ ಒಂದಿಗ ನಮ್ಮ ಕುಡ್ಲದ ಒಂಜಿ ಮನ್ಪಾರ ಉಳ್ಳೇರಾರೆ ಬುಕ್ಕ ಲೇಡಿ ನಮ್ಮ ಒಂದಕ್ಕೆ ಹೀರೋಯಿನ್ ನಮ್ಮ ರಾಮಕೊಂಜದರ ಬುಕ್ಕ ವಿಲನ್ ಸೀನ್ ಪೂರ ಒಂಜಿ ವಿನುವನ್ನೆಲ್ಲ ಆಕ್ಟ್ ಮಾಡ್ತಾರೆ ವಿನೋದ್ ಚಾರ್ ಮಾಡಿ ಕಾಮಿಡಿ ಅದು ಮಾಡ್ತಾರೆ ಬುಕ್ಕೊಂಜಿ ನಮ್ಮ ಮೆಜ್ಜೆಲ್ಲ ಮಾಡ್ತಾರೆ ಇದಕ್ಕೆ ವಿಲನ್ ಪೂರ ನಮ್ಮ ಕಡೆ ಸಪ್ರೇಟ್ ಅಂತ ಹೇಳ್ತಾರೆ ಬುಕ್ಕೊಂಜಿ ನಮ್ಮ ಭರತನ್ನೆಲ್ಲ ಮಾಡ್ತಾರೆ ನಮ್ಮ ಸಿನಿಮಾಕ್ಕೆ ಯಾರೆಲ್ಲ ಮಾಡ್ತಾರೆ ಅಭಿನಯ ಕ್ರಿಯೇಷನ್ ಬುಕ್ಕ ಕೆಲವು ಸುಮಾರು ಉಳ್ಳೇರು ಇತ್ತ ನನ್ನ ಕೆಲವು ಪಟ್ಟಾರುಂಟು ನನ್ನ ಮಕ್ಕಳಿಗೆ ಇರತ್ತೆ ಈ ಕವಿತೆ ಬರೆಪಾರತ ಅದಕ್ಕೆ ಹೆಚ್ಚು ಸಪೋರ್ಟ್ ಮಾಡ್ಕೊನೆ ಇರು ಪಂಡ ದಿನೋಲ ಕವಿತೆ ಬರೆಪುನಕ ಇರಗೆ ಸ್ಫೂರ್ತಿ ಇರು ಅದಕ್ಕೆ ಸಪೋರ್ಟ್ ಕೊರ್ಪುನಕ್ಲಿ ಇರು ಮಸ್ತ್ ಜನ ಉಳ್ಳೆ ಮಸ್ತ್ ಜನ ಭರತನ್ನೆಲ್ಲ ಪಣದಲ್ಲಿ ಅರಸನೆ ಅಭಿನಯ ಕ್ರಿಯೇಷನ್
ಮಸ್ತ್ ಎಂಗ್ಲೆ ಸಪೋರ್ಟ್ ಮಾಡ್ತಾರೆ ಬರಲೆ ದಾದಾದು ಬುಕ್ಕ ನಮ್ಮ ಯಕ್ಷಗಾನದ ಅಣ್ಣನ ಪನ್ನೋಡಿ ಕಿತ್ತೂರು ಅಣ್ಣೆ ಜಯೇಂದ್ರ ಅಣ್ಣೆ ಆರ್ಲ ಮಸ್ತ್ ನಮಕ್ ಸಪೋರ್ಟ್ ಕೊಡ್ತಾರೆ ನನ್ನೆಲ್ಲ ಬರಲೆ ಇಂಚಿನ ವಿಷಯ ಪುರ ಮಸ್ತ್ ಐಕುನ್ ದಾಲಜ್ಜಿ ಮಾಂತೆಲ್ಲ ಮಾಡ್ತಾರೆ ಕವಿತೆ ಬರಲೆ ಉಂಟ ಹೊಡ್ಚಿ ಒಂಜಿ ದಿನ ಕವಿತೆ ಬರೆಜ ಮನ ತನಿಖೆ ಅನ್ನಕ್ಲೇ ಇದು ವಾರೀತಿ ಕವಿತೆ ಬರೆಪಾರ ಅವು ಪಂಡ ಎನ್ನಂಜಿ ಅನಿಸಿಕೆನೆ ಇಪ್ಪುಂಡು ಇಂಚನೆ ಬರೆಂಡ ಇನ್ನಿ ಈ ಕವಿತೆ ಮಾಂತ್ರಿಗಳು ಕರೆಕ್ಟ್ ಆಗುನು ಬಂದು ಈ ಕವಿತೆ ಬರೆತ ಸ್ಫೂರ್ತಿ ಏರಿ ಸ್ಫೂರ್ತಿ ಪಂಡ ಎನ್ನ ಮೆಗ್ಗಿನ ಪನ್ನೋಳಿ ಚಂದ್ರಾಸ್ ನಮ್ಮ ಬಂದರ್ದ ಆರೆ ಆಯ್ನ ಸ್ಫೂರ್ತಿ ಪನ್ನೋಳಿ ಇಂಕ್ ಇದೇನು ಕವಿತೆ ಬರೆಪಾರದ ಈಗ ಒಂದು ಟಾಪಿಕ್ ಓರ್ಪಾರಿ ಆ ಟಾಪಿಕ್ ನೀರು ವಾರೀತಿಯಕ್ಕೆ ಪಾಡ್ಬಾರ್ದು ಪಂಡ ಇಂಚ ಆಲೋಚನೆ ಮಾಡ್ಬೋರ ಆ ಟಾಪಿಕ್ ಇಂಚಿನವೇ ಆಗೋದು ಫಸ್ಟಿಗೆ ಟಾಪಿಕ್ ದೀದ ಬುಕ್ ಕವಿತೆ ಬರೆಪುಂಡು ಕವಿತೆ ಬರೆದು ಬುಕ್ ಟಾಪಿಕ್ ಪಾಡ್ರ ಆಂಡಲ ಪಾಡೋಳಿ ತೊಂದರೆಜ್ಜಿ ಆಂಡಲ ಐಕಾಯ್ದು ಅರ್ಥ ಇತ್ತನ ಮಾತ್ರ ನಾನು ಕವಿತೆ ಪಾಡ್ಬೆ ಕಡದ ಅರ್ಥ ಇದ್ದ ನಾನು ಕವಿತೆನ ಬಿಲ್ಕುಲ್ ನಾನು ರೂಪುಗಳ ಸಣ್ಣ ಉಂಟು ಏರೆಗಳ ಸಣ್ಣ ಮಾಡ್ತಾರ ಇದೇ ಕತೆ ಬರೆನಾಗ ಅವ್ರ ಸಾಂಗ್ ಬರೆನಾಗ ಇದು ಶುರುಕ್ಕೆ ಟೈಟಲ್ ರೆಡಿ ಮಾಡ್ತಿರ್ದು ಸಾಂಗ್ ಬರೀಪಾರ ಸಾಂಗ್ ಬರೆದು ಬುಕ್ಕ ಟೈಟಲ್ ಮಾಡ್ಬಾರ ಇತ್ತ ಫಸ್ಟ್ ಕೊಂಚ ರೆಡ್ ಲೈನ್ ಬರಪ್ಪೆ ರೆಡ್ ಲೈನ್ ಬರೆದು ಇಂಚಿನ ಅಂದಕ್ಕೆ ಅಂಡಲ್ಲ ಇಂಚೆ ಬೋಡು ಲವ್ ಸಾಂಗ್ ಅಂಡಲ್ಲ ಇಂದಕ್ಕೆ ಈತೆ ಸಾಂಗ್ ಟೈಟಲ್ ಸೂಟ್ ಹಾಕೋದು ಬುಕ್ಕ ನೆಕ್ಸ್ಟ್ ಮಿಡ್ಲ್ ಪಿರ ತೂಪ ಇಂತ ಟೈಟಲ್ ಸೂಟ್ ಆಯ್ತು ನೆಕ್ಸ್ಟ್ ಮಿಡ್ಲ್ ಲೈನ್ ತೂಪ ಇಂಚೆ ಬರೋಣ ಮಿಡ್ಲ್ ಲೈನ್ ತೋದು ಬುಕ್ಕ ಕವಿತೆ ಒಂದು ಸಾಂಗ್ ಟೈಟಲ್ ಈ ಕಲೆ ಬುರ್ದು ಬೇತದಲ್ಲ ಹವ್ಯಾಸ ಉಂಡ ಬೇತ ಹವ್ಯಾಸ ಪಂಡ ಫಸ್ಟಿಗೆ ಕೊಂಚ ಆಸೆ ಇತ್ತೇನೆ ಯಕ್ಷರಂಗ ಪೊಗ್ಗೋಡು ಪಂಡದು ಸುಮಾರು ಟೈಮದ ಆಸೆ ಇತ್ತೇನೆ ನಾನು ಮುರಾಣಿಯವರ ಪೋಯಿನ ಅಲ್ಪ ಪಂಡಿತ್ತೆ ಗಣೇಶನಡ ಪಂಡಿತ್ತೆ ಬೊಕ್ಕ ನಮ್ಮ ಶಿವಣ್ಣರು ಚೌಡೇರಿ ನಮ್ಮ ಸಾಹಿತ್ಯಗಾರರು ಬೊಕ್ಕ ಯಕ್ಷಗಾನದ ಮೇಲಾಟ ನಡಪುಣರು ಆಡ ಪಂಡಿತ್ತೆ ಇಂಚೆ ಒಂಜಿ ಮಸ್ತ್ ಪೊಗ್ಗೋಡು ಬೊಕ್ಕ ಏನು ಮಾಸ್ಟರ್ ಆಡ ಪಂಡಿತ್ತೆ ಇಂಚನೆ ಒಂಜಿ ಪೊಗ್ಗೋಡು ಸರ್ ಏಪಣ್ಣ ಇಂಕೊಂದು ಅದನ್ನ ಚಾನ್ಸ್ ತಿಕ್ಕುವ ಆ ದಾದ ಅಂತೀರ ಎಂಕ್ಲ ಪನ್ನಂದೆ ಪಂಡೇರಿ ಈ ನಿಕ್ಕು ದಾದ ಚಾನ್ಸ್ ಉಂಡು ಖಂಡಿತ ಬಲ್ಲ ಅಂದ್ ಅಪ್ಪಗನೆ ಸ್ಪಾಟ್ ಕೊಡಿ ಚಾನ್ಸ್ ದಾದ ಪಾಟ್ಕೊಂಡು ಇಂಚಿನ ಪಾಟ್ ಮನ್ಪೋಡು ಇರಿ ಕಲೆಕ್ಟಿವ್ ಜೀವನ ಸಾಗಿಸೋ ಒಂದುಲ್ಲಾರ ಅತ್ತು ಬೇತದಲ್ಲ ಬೇಲೆ ಮನ್ಪೋರ ಕಲೆಕ್ಟ್ ಆಯ್ತಾ ಫಸ್ಟಿಗೆ ನಾನು ಬೇಲೆ ಮಂತಿರ ಪಂಡ ಆಯ್ತು ಫಸ್ಟಿಗೆ ನಮ್ಮ ಡ್ರೆಸ್ ಶಾಪ್ ನಾನು ಬಿಲ್ಲಿಂಗ್ ಅದು ಫಸ್ಟಿಗೆ ಇರ್ತೇನೆ ಹೇಳಿದ್ಲು ಬಿಲ್ಲಿಂಗ್ ಆತಿತ್ತೆ ಕಂಟಿನ್ಯೂ ಮಾಡ್ತದೆ ಅಂದ ಇದೇ ಈ ಕೊರೋನಾ ಟೈಮ್ ಇರ್ನ ಜೀವನ ವಾರೀತಿ ಇತ್ತು ಎಂಚ ಸಾಗೊಂದಿತ್ತು ಅವು ಪಂಡ್ರನೆ ಸಾಧ್ಯ ಎತ್ತ ಕಷ್ಟ ಪಂಡ ಮಸ್ತ್ ಕಷ್ಟನೇ ಇತ್ತು ಮಂತ್ರಿಗಳು ಒಂಜ ಲೆಕ್ಕನೆ ಮಂತ್ರಿಗಳು ಭೇದ ಭಾವ ಇಟ್ಟು ತಾಲಜ್ಜಿ ಕಷ್ಟ ಬತ್ತನಕ್ಕೆ ಕಷ್ಟ ಬರೋಡೆ ಇಂದ ತಿಂದನಲ್ಲ ಕಷ್ಟ ಬರೋಡೆ ಬುಕ್ಕ ಕೊರೋನಾ ಟೈಮ್ ಮಂತ್ರಿಗಳ ಕಷ್ಟನೇ ಇರ್ನ ನೆಕ್ಸ್ಟ್ వాళ్ళ ಪ್ರಾಜೆಕ್ಟ್ ನಿಮ್ದ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಒಂಜಿ ಇತ್ತೆ ಒಂಜಿ ಅಜ್ಜನ ಸಾಂಗ್ ಉಂಟು ಕೊರಗಜ್ಜನ ಐಡ್ದು ಬುಕ್ಕ ಒಂಜಿ ನಮ್ಮ ನೆಲ್ಲಿ ಆಡಿದ ಅಯ್ಯಪ್ಪದ ದೇವಸ್ಥಾನದ ಸಾಂಗ್ ಉಂಟು ಇತ್ತ ಕೊರಗಜ್ಜನ 14 ಮುಹೂರ್ತ ಕಡಬಡು ರಘು ಕಡಬ ಆರು ನಿರ್ಮಾಣ ಮಂತದ್ದು ಮನ್ಪಾಪುನ ನನಗೆ ತೋಲಾಳ ಬೇತೆ ಕಡೆ ಪರ್ಫಾರ್ಮೆನ್ಸ್ ಪ್ರೋಗ್ರಾಮ್ ಕೊರ್ರೋಂಡ ತೋಲಾಳ ಬೇತೆ ಇತ್ತೆ ಕೊರ್ಪುನ ಒಂಡ ಇತ್ತೆ ನಮಕ್ ತುಳು ಭವನ ಒಂಚೂರು ಪ್ರೋಗ್ರಾಮ್ ಉಂಟು ಮುರಣಿ ಇಂಚನೆ ಪೋದು ಬತ್ತನತೆ ಕತ್ತಲ್ ಸಾರಡ ಪೂರ ಬಾಂತೆದ ಎಂಕ್ಲು ವಾಲ್ ಪೂರ ಬುಕ್ಕಿಂಗ್ ಮಂತ್ ಬತ್ತ ಮಾಂತರ್ಲ ಸಪೋರ್ಟ್ ಎಂಕ್ಲು ಆ ಟೀಮ್ ಇತ್ತೇನೆ ಒಂದು ಚಿಗುರು ಕನಸು ತಿರಪಂಪನ ಟೀಮ್ ನಾಲ್ಕು ಮಸ್ತ್ ಖುಷಿ ಕೊಡ್ತಾನೆ ಇತ್ತಲ್ಲ ದಾದಿತ್ತಲ್ಲ ನಮಕ್ ಒಂಜಿ ಕತ್ತರ ಒಂಜಿ 10 ಗಂಟೆ ಹಿಡ್ತೀವಿ 9 ಗಂಟೆ ಹಿಡಿದು ಎಂಕ್ಲು ಬಾತ್ಯರ ಸ್ಟಾರ್ಟ್ ಮಾಡ್ದು 5 ಜನ ಡಿಸ್ಕಸ್ ಮಂತದ್ದು ಇಡೇ ಮುಟ್ಟ ಇರ್ತದೆ ನಾನು ಎಲ್ಲಂಜಿ 18-19 ಫಿನಾಲೆ ಅವು ಸಿಂಗಿಂಗ್ ಪ್ರೋಗ್ರಾಮ್ ಐಟ್ ಮಸ್ತ್ ಜನ ಉಳ್ಳೇರು ಎಡ್ಡೆ ಕಲಾವಿದರಕ್ಲು ಉಳ್ಳೇರು ಒಕ್ಕ ದಾದ ಪಂಡ ಒಂಜಿ ಸಿಂಗಿಂಗ್ ದಾದಂಗ್ ಗೊತ್ತಿ ಜನಕ್ಕೆಲ್ಲ ಆ ಸ್ಪರ್ಧೆಡ್ ಭಾಗವಹಿಸ್ತಾರೆ ಎಡ್ಡೆ ಸಿಂಗಿಂಗ್ ಮಲ್ಪಲ್ಗ ಅಕ್ಲ ಆತ್ ಮಿತ್ತು ಬತ್ತೇನೆ ಒಂಜಿ ಸಪೋರ್ಟಿಂಗ್ ಇತ್ತು ಸಾಧಾರಣ ಮಿತ್ತು ಬತ್ತೇನೆ ಈ ಕಡೆ ಇರ್ಬಂಡಾರತ್ತೆ ಯಕ್ಷಗಾನಾಗ ಪೋಂದಿಲ್ಲ ಇದು ಯಕ್ಷಗಾನ ಕಲ್ತು ಪುಣ್ಣ ತೀರನ ಗುರುಕುಲಿಡ ಕಲ್ತು ಇದಕ್ಕೆ ಯಕ್ಷಗಾನ ಪೋನಾಗ ವಾರೀತಿಯ ಒಂದು ಅನುಭವ ಓಡಿಗೆ ಒಂದಿಂದ ಖುಷಿಯ ಒಂದಿಂದ ಯಕ್ಷಗಾನ ಪಂಡ ಖಾಲಿ ಟಿವಿ ತೂತು ಬುಕ್ಕ ಎಂಚನೆ ಪೋದು ತೂತುನ ತಂದೆ ಬೇತ ದಾಲ ಆಯ್ತು ಒಂಜಿ ABCD ಎಂಕ್ ಗೊತ್ತಿಚ್ಚಿ ನಿತ್ತ ಎಂಕ್ಲ ಮುರಾಣಿ ಮಾಸ್ಟರ್ ಪಂಡೇರಿ ಬುಕ್ಕ ನಮ್ಮ ಟೀಮ್ ಹಿಡಿತನಕ್ಲ ಪೂರ ಒಂಜಿ ನಿಕ್ಲಾನ ಮನ್ಪುಲೆ ಒಂಜಿ ನಾಟಕದ ಅಂದು ಯಕ್ಷಗಾನ ಮನ್ಪುಲೆ ಎಡ್ಡ ಪಾರ್ಟ್ ಕೊಡ್ತೇವೆ ಒಂಜಿ ರಕ್ಕಸನ ಪಾರ್ಟ್ ಕೊಡ್ತೇವೆ ದೇವರದ ಇಟ್ಟೆ ನಾನು ಮೂಜಿ ಪ್ರಾಕ್ಟೀಸ್ ಪಾಯರಣ್ಣು ದಾದ ಆಪನ್ ಗೊತ್ತಿಚ್ಚಿ ಇರ ಗೀತ್ನೇಟ ಓ ಮಾತ ಬಿರುದು ದಿಕ್ಕು ನೀರು ಬಿರುದು ಬಂಡ ಇತ್ತು ಲಾಸ್ಟ್ ಟೈಮ್ ಮಲ್ಲ ಬಿರುದು ಪತ್ತು ನೆಂಕ್ ಬಂಡ ಬರಾವುದ ಮಾಣಿಕೆ ಬಂದು ನಮ್ಮ ಶಿಶಿಲದಕ್ಕಲು ಸೇರಿದಂಕಲು ಒಂಜಿ ಎಡ್ಡ ಬಿರುದು ಕೊಡ್ತಾರೆ ಗಣೇಶಾಚಾರ್ಯ ಬುಕ್ಕ ನಮ್ಮ ಗಂಗಾಧರ್ ಯಕ್ಷಗಾನದ ಕಲಾವಿದರ ಅಲ್ಲೊಂಜಿ ಸೇರುದು ಮಾಂತರಗಳು ತಂಡ ಸೇರಿದ ಎಂಕ್ಲೊಂಜಿ ಎಡ್ಡ ಬಿರುದು ಕೊಡ್ತಾರೆ ಬಂಡ ಐನ್ ಏಪಲ ಮದಪರ ಸಾಧ್ಯ ಬೇತೆ
ಬೇತೆ ಬರದೆ ಯಾನು ಎಂಕ ತಿಕ್ಕಲ್ಜಿ ಬೇತೆದಲ್ಲ ಎಲ್ಲೇ ಸನ್ಮಾನ ಆತಂಜಿ ರಡ್ಡು ಸನ್ಮಾನ ಆತನ ಈ ರೀತಿ ತೂಂದಿಪ್ಪುನಂಚಿನ ವೀಕ್ಷಕರಿಗೆ ಅಂಚನೆ ಹೊಸ ಕಲಾವಿದರಿಗೆ ನನ್ನ ಬರ್ಪಿನಂಚಿನ ಕಲಾವಿದರಿಗೆ ಇದು ದಾದ ಮೆಸೇಜ್ ಕೊಡ್ಪಾರ ದಾದ ಪಂಡ ಕಲಾವಿದರು ಅಹಂಕಾರಡು ಪಯರಪಲ್ಲಿ ಹೆಂಚಿನ ಏತೆ ಕಲಾವಿದರು ಸಪೋರ್ಟಿಂಗ್ ಅದಿಪ್ಪಡು ಅಹಂಕಾರಡು ಪಯರಪಲ್ಲಿ ಅಹಂಕಾರ ಮಂತ್ರ ನಿಖಿಲ್ ಮಂತಿನ ಕಲಾ ಸೇವೆಗಳ ನಿಖಿಲಿಗೆ ಬೆರಿ ಸಾಧಿ ಎಲ್ಲ ತಿಕ್ಕಂದು ಅಹಂಕಾರಡು ಪಯರಪಲ್ಲಿ ಮಾಡಿ ಯಾರು ಮಸ್ತ್ ಜನಕ್ಲಡ ಪಣದುಲ್ಲೆ ಅಂಡ ಕಲಾವಿದರಿಗೆ ಮಸ್ತ್ ವಿಷಯನ ಮುಟ್ಟೋದಿಲ್ಲ ಸಂದರ್ಶನ ಕೊರ್ನಂಚಿನ ನೀರಿಗೆ ಸುಮ್ಮನೆ ಅದು ದಾದ ಪಂಡ ನಿಖಿಲಿನ ಈತೊಂದು ಶೋಕದ ಕಾರ್ಯಕ್ರಮ ಮಸ್ತ್ ಮೋಕೆಡ್ಲೆತ್ತೇರು ಬರುತ್ತಾನೆ ಎಂಕ್ ವಿಷಯನೇ ಗೊತ್ತಿದ್ದಾನೆ ಇಂಕೆ ಬರ್ಪ ಬಂಡದು ಓಕೆ ನಿಕ್ಲೆಗ್ ನನಾತ್ ಈ ತಂಡಡ್ ಬೆನಿಲೆ ಬೆಂದದ ನಿಕ್ಲೆಗ್ ನನಾತ್ ಪ್ರತಿಫಲ ತಿಕ್ಕು ಬೊಕ್ಕ ಒಂದೇ ಸಂದರ್ಶನ ನನ್ನ ಮಸ್ತ್ ಜನಗಳು ಪಟ್ಟಲೆ ಬಂಡದು ಯಾನು ಮೋಕೆ ನಿಕ್ಲೆ ಟೀಮ್ಗೂ ಕೇಳೋದಿಲ್ಲ ನನಾತ್ ಉದ್ದಿಮೆ ಆವಡಿ ಟೀಮ್ ಬಂಡದು ಕೇಳೋದಿಲ್ಲ ಸುಮ್ಮನೆ